ಕನಾರ ಬೈದ ಅದೇ ಬಾಬು ಅದೇ ಅದೇ ಅಂದು ಬಲ್ಲಿ ಅಂದ ಮಿಮ್ಮಿ ಕನಾರ ಬೈದ ಇನ್ನು ಸ್ಕೂಲಿಗೆ ರಜೆ ರಜೆ ಒಂದು ಹಾಲಿಡೇ ಅಂಜಂಕಲು ಮೇಮಿ ಕನ ಒಂದುಲ್ಲ ಒಂಜಿ ಬಂಗುಡೆ ಎಷ್ಟ 4 ಬೂತಾಯಿ 5 ಬೂತಾಯಿ ಎಷ್ಟ ಪಾಡ್ದೇರು ಈಗ ಮೀನು ಪೂರ ರಿಪೇರಿ ಮಂತದಾಂಡ್ ಮೀನು ಕಜಿಪ್ ಮಣ್ಣು ಪೊಡೊಂದುಲ್ಲೆ ನಾನು ಅರ್ಧ ಗಡಿ ತಾರೆ ಇದೆ ತೊಂದೆ ಅರ್ಧ ಗಡಿ ಪಂಡ ಫುಲ್ಲುದೇ ತೊಂದುಜಿ ಒಂತೆ ದಯಪಂಡ ನಾನ್ ವೆಜ್ಜಿಗೆ ತಾರೆ ಯಾತೊಂಜಿ ಟೇಸ್ಟ್ ಆಪುಜಿ ಅವಳು ಫಿಶ್ಗೆ ಸೊ ಒಂತೆ ತಾರೆಗೆ ತೊಂದೆ ಅರ್ಧ ಗಡಿ ಲತ್ತ ಇತ್ತು ಒಂಚೂರು ಕಮ್ಮಿ ತೊಂದೆ ಒಕ್ಕವೆಕ್ ಒಂಜಿ ಆಜೆ ಸಲ ಮುಂಚಿ ಪಾಡೊಂದುಲ್ಲೆ ಪೊತ್ತುದಿತ್ತಿನ ಮತ್ತೆ ಪೊತ್ತೀನಿ ನಾನು ಸೊ ಇತ್ತೆ ಕೊತ್ತಂಬರಿ ಪಾಡೊಂದುಲ್ಲೆ ಕೊತ್ತಂಬರಿ ಒಂಚೂರು ಪೊತ್ತುದಿತ್ತಿನ ಅದಕ್ಕೆ ಚೂರು ಜೀರಿಗೆ ಪಾಡೊಂದುಲ್ಲೆ ಅವಕ್ಕೆ ಚೂರು ಮಂಜುಳದ ಪೊಡಿ ಪಾಡೊಂದುಲ್ಲೆ ಅವಕ್ಕೆ ಚೂರು ಮೆತ್ತೆ ಪಾಡೊಂದುಲ್ಲೆ ಚೂರು ಪಾಡೋಡು ಜಾಸ್ತಿ ಪಂಡ ಕೈ ಹಾಕೊಂಡು ಚೂರು ಪಾಡ್ದೆ ಚೂರು ಪಂಡು ಒಂಜಿ ಆಜಿ ಬಿತ್ತು ಬೊಕ್ಕ ಎಡ್ಡೆ ಮುಂಚಿ ಒಂಜಿ 2 ಮೂಜಿ ಹಾಗೆ ಬೊಕ್ಕ ಓಮ ಪಾಡೊಲಿ ಚೂರು ಜಾಸ್ತಿ ಆಯ್ತು ಅವಕ್ಕೆ ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿ ಶುಂಠಿ ಈತ ಪಾಡೊಂದುಲ್ಲೆ ಪೂರ ಗ್ರೈಂಡ್ ಮನ್ಪರಿ ಈತ ಬಗೆ ಬೋಡು ನೆಕ್ಸ್ಟ್ ಪುಲಿತ ನೀರು ಪಾಡೊಂದುಲ್ಲೆ ಇದಕ್ಕೆ ನೀರು ಆ್ಯಡ್ ಮಾಡ್ತದೆ ನಾನು ಗ್ರೈಂಡ್ ಮನ್ಪೊಡು ಅರೆಪು ರೆಡಿ ಆಯ್ತಂಡು ನಮ್ಮ ನೆಟ್ಟದಾದ ಪಂಡ ಫಸ್ಟ್ ಅರೆಪು ಕೊದ್ದೋಡು ಐದು ಬೊಕ್ಕ ನಮ್ಮ ಫಿಶ್ ಪಾಡೋಣ ಸೊ ಇದು ಅರೆಪು ಕೊದ್ದಿಯರೆ ದೀತೆ ಅರೆಪುಗು ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ಕಟ್ ಮಂತದ್ದು ಎಲ್ಲಿ ಪೀಸ್ ಮಂತ್ ಪಾಡಲಿ ಅವನಿಗೆ ಮಸ್ತ್ ಟೇಸ್ಟ್ ಬರ್ಕೊಂಡು ಶುಂಠಿ ಅಂತ ಬೋಡ ಒಂಥರ ಸ್ಮೆಲ್ ಈತ ಎಡ್ಡೆ ಸ್ಮೆಲ್ ಅವು ಫಿಶ್ಗೆ ಸ್ಮೆಲ್ ಬೋಡವು ಶುಂಠಿ ಬೋಡು ಸೊ ಅವು ಶುಂಠಿ ಕಾಯಿ ಮುಂಚಿ ಟೊಮೆಟೊ ಅವು ಅರೆಪು ಪಾಡ್ನ ಗಾತ ಬೈಯರದಿಂದ ಅದು ಬೊಕ್ಕ ಅರೆಪು ಕೊದ್ದಿನೇ ನಾನು ಫಿಶ್ ಪಾಡೊಂದುಲ್ಲೆ ಸೊ ಒಂದು ಫಿಶ್ ಬೇಯೋಡು ಸೊ ಒಂದು ಬೇಯರೆಗೆ ದೀಲೆ ನಾನು ಕೊದ್ದೋಡು ಕಜಿಪು ಕೊದ್ದೊಂದುಂಡು ಯಾನು ಬಾಲೆ ನಲೆನಾತೆಗೆ ಬಿಡುತ್ತೆ ಅಲ್ಲಿ ಮಣ್ಣು ತಿಂತುಲೆ ಉಂಡು ದಾದ ಅವಂದು ದಾದ ಉಂದಾದ ದಾದೊಂದು ಉಂದಾದ ದಾದ ಮೋನೇಡು ಏಯ್ ಬಾಬಾ ದಾದೊಂದು ಮೋನೇಡು ಫಿಶ್ ರೆಡಿ ಆತಂಡು ಶೋಕ್ ಆತಂಡು ಟೇಸ್ಟ್ ಆತಂಡು ಸೊ ಇತ್ತೆ ರಡ್ಡುಗು ನೋಡು ಹೆಂಗೆ ಆರ್ಡರ್ ಮಂದಿ ಪುಣ್ಯಾತ್ಮ ಹಾರು ಪಾಡು ಅಂತ ಹೋದಲ್ಲಿ